ತಿಕ್ಕಿಯ ಪೂರ ಕೆಂಪು ಕೆಂಪು ತೋಜೊಂದುಂಡು. ಎಂಕ್ಲಿಡೆಗ್ ಎತ್ತಿಯಲ್ಲ. ಯಾನ್ ಸೆಲ್ಫಿ ಸ್ಟಿಕ್ ಮೂಲು ವೀಡಿಯೋ ಮಂತೊಂದುಲ್ಲೆ ಪಂಡ ಸುಮಾರು ದಿನೊರ್ದು ಬೊಕ್ಕ ಎಂಕ್ ಏತೋ ಒಂಜಿ ವರ್ಷ ಕರಿನ ಅಂದ್ ಐಲೊಕ ಸೆಲ್ಫಿ ಸ್ಟಿಕ್ ತಿಕ್ಕಿದಿತ್ತುಂಡು ಮುರಾನಿ ಕ್ಲೀನ್ ಅನ್ಪುನಗ. ಅಂಚ ಅವೆನ್ ಪಾತೊಂದಿತ್ತೆ. ಅಂಚ ಆ ಸೆಲ್ಫಿ ಸ್ಟಿಕ್ ವೀಡಿಯೋ ಮಂತುನೆರ್ದಾವರ ಮೂಲು ವಾಯ್ಸ್ ಇಜ್ಜಿ. ಯಾನ್ ಆತ್ ಪಾತೆರ್ನ ವಾಯ್ಸ್ ಪೂರ ಎಂಕ್ ಮಸ್ತ್ ಫೀಲ್ ಆಂಡ್ ಮುಲ್ಪ ಎಡಿಟ್ ಮನ್ಪುನಗ. ಅಂಚ ಪೂರ ವಾಯ್ಸ್ ಕೊರೊಡಾಂಡ್. ಅಂಚ ಮುಲ್ಪ ಇತ್ತೆ ಅಣ್ಣನಕ್ಲೆಗ್ ಕಾತೊಂದುಲ್ಲೆ ಎಂಕುಲು ಪಿದಯಿಡ್ದ್. ಪಂಡ ಅಕ್ಲು ಗಾಡಿ ದೀಯೆರೆ ಅಂಚಿ ಪೋತೆರ್. ಅಂಚ ಅಕ್ಲೆಗ್ ಉಂತೊಂದಿತ್ತೆ. ಅಂಚ ಅಲ್ಪ ಯಾನ್ ವೀಡಿಯೋ ಮಂತಿನಿ, ಸುಮಾರು ವೀಡಿಯೋ ಮಂತೆ. ಮಸ್ತ್ ಖುಷಿಟ್ ಮಂತಿತ್ತೆ ಮಾತೆಡಲ ಪಾತೆರೊಂದು ಪೂರ. ಆಂಡ ಇತ್ತೆ ಎಂಕ್ ಎಡಿಟ್ ಮನ್ಪುನಗನೇ ಗೊತ್ತಾಯಿನಿ ಐಕ್ ತಿಕ್ಕದು ವಾಯ್ಸೇ ಕೇನೊಂದಿಜ್ಜಿ. ಮಸ್ತ್ ಫೀಲ್ ಆಂಡ್. ಅಂಚ ಇತ್ತೆ ವಾಯ್ಸ್ ಕೊರೊಂದುಲ್ಲೆ ಯಾನ್. ಎಂಕುಲು ಇತ್ತೆ ಪೂರ ಅಣ್ಣನಕುಲು ಬತ್ತಿನೆರ್ದ್ ಎಂಕುಲು ಉಲಾಯಿ ಪೋಯ ಬೇಲೂರುಗು. ಉಲಾಯಿ ಪೋದು ಮಸ್ತ್ ಖುಷಿ ಆಂಡ್. ಆಂಡ ಯಾನ್ ಫಸ್ಟ್ ಟೈಮ್ ಉಂದು ಪೋಪುನೆ. ಆಂಡಲ ಒಂಜಿ ಫ್ಯಾಮಿಲಿದೊಟ್ಟಿಗೆ ಪೋಪುನ ಒಂಜಿ ಖುಷಿಯೇ ಬೇತೆ. ಅಪಗ ಒಂಜಿ ಸರ್ತಿ ಎಂಕುಲು ಎಂಕಲ್ನ ಮಂದಿರದ ಟೂರುಡು ಪೋದಿತ್ತ, ಬೊಕ್ಕ ಒಂಜಿ ಶಾಲೆದ ಟೂರುಡು ಪೋದಿತ್ತ. ಅಂಚ ಆ ಫೀಲ್ಗ್ಲ ಈ ಫೀಲ್ಗ್ಲ ಏತೋ ವ್ಯತ್ಯಾಸ ಉಂಡು. ಅಂಚ ಮಸ್ತ್ ಖುಷಿ ಆಂಡ್. ಸಾಧಾರಣ ಮುಲ್ಪ ಅಣ್ಣೆನೇ ವೀಡಿಯೋ ಮಂತೆರ್. ಎನ್ನ ಮಾಮನ ಮಗಲ್ನ ಹಸ್ಬೆಂಡ್ ವೀಡಿಯೋ ಮಂತಿತ್ತೆರ್ ಸುಮಾರು. ಪಂಡ ಅಕ್ಲೆ ಆರೇ ಲೆತ್ತೊಂದು ಅಕ್ಲೆ ಲೆತ್ತೊಂದು ಪೋಯಿನೆರ್ದಾವರೆ ಅಂಚ ಯಾನ್ ವೀಡಿಯೋ ಮನ್ಪಂದೆ ಆರ್ ಸುಮಾರು ವೀಡಿಯೋ ಫುಲ್ ಮಂತೆರ್. ಮುಲ್ಪದ ಮೂರ್ತಿ ಉಂದೆನ್ ತೂಪುನನೇ ಒಂಜಿ ಭಾಗ್ಯ. ದಾಯೆ ಪಂಡ ಒಂಜೊಂಜಿ ಒಂಜೊಂಜಿ ನೆಟ ಕತೆ ಪೂರ ಪನೊಂತೆರ್. ಅವ್ಲ ಈ ವೀಡಿಯೋಡು ಪೂರ ಬತ್ತಿತ್ತುಂಡು. ಆಂಡ ದಾಯ್ತ ಪನ್ಪುನೆ ಎನ್ನ ಬ್ಯಾಡ್ ಲಕ್ ಇಂದೇ ಪನೊಡಾತೆ. ವಾಯ್ಸ್ ಒಂಜಿಲ ಕೇನೊಂದಿಜ್ಜಿ. ಅಂಚ ಒಂಜಿ ಕಲ್ಲುಡು ಈ ರೀತಿ ಒಂಜಿ ಮಂತುದೆರ್ ಪಂಡ ಐಕ್ ಅವ್ವೇ ಒಂಜಿ ಗ್ರೇಟ್ ಇಂದ್ ಪನೊಡು. ಏತ್ ಶೋಕು ಕೈಟೇ ಒಂಜಿ ಕೆತ್ತನೆ ಮಂತುದು ಈ ರೀತಿ ಪೂರ ಒಂಜಿ ಶಿಲೆನ್ ಪೂರ ಮಂತುದೆರ್. ಮಸ್ತ್ ಖುಷಿ ಆಪುಂಡು. ಒಂಜಿ ಪೋದು ಬನ್ನಗ ಅಡೆಗ್ ಒಂಜಿ ಪೋದಾನಗ ದಾದನ ಒಂಜಿ ಖುಷಿ. ಅಲ್ಪ ಎಂಕುಲು ಪೋನಗ ದಾದನ ಬೆಚ್ಚ ಇಜ್ಜಾಂಡ್. ಒಂಜಿ ಎಂಕುಲು ಶಾಲೆಡ್ದ್ ಪೋಯಿನ ಟೈಮುಡು ಎಂಕ್ಲೆಗ್ ಆ ಕಲ್ಲುದ ಮಿತ್ತ್ ಉಂತರ ಆವೊಂದಿಜ್ಜಂಡ್ ಪಂಡ ಆತ್ ಬೆಚ್ಚ ಆವೊಂದಿತ್ತುಂಡು. ಅಂದ್ ಎಂಕುಲು ಬಯ್ಯಗ್ ಪೋಯಿನೆರ್ದಾವರ ದಾನ್ನ ಗೊತ್ತುಜಿ. ಆತ್ ಬೆಚ್ಚ ಆಂದ್ ಒಂಜಿ ಎಂಕ್ಲೆಗ್ ಗೊತ್ತಾವೊಂದಿಜ್ಜಾಂಡ್. ಅಂಚ ಒಂಜಿ ಮಸ್ತ್ ಖುಷಿಟ್ ಎಂಕುಲು ಫುಲ್ ತಿರ್ಗುದು ಬತ್ತ. ಎಂಕುಲು ಬೊಕ ಸುಮಾರು ತಿಗಡ್ ಪೋಡೊಂದು ಗೆರೆತೊಂದು ಪೋಯಿನೆ. ಆಂಡ ಇಡೆಗ್ ಪೋದೆ ಮುಲ್ಪ ಸುಮಾರು ಪೊರ್ತಾಯಿನೆರ್ದ್ ಎಂಕ್ ಬೊಕ ಓಡೆಲ ಎಂಕ್ಲೆಗ್ ಪೋಯೆರೆ ಆಯಿಜಿ. ಮುಲ್ಪನೆ ಸುಮಾರು ಟೈಮ್ ಎಂಕುಲು ದೆತ್ತ. ಬೊಕ ಲಾಸ್ಟ್ ಆನಗ ಮನದಾನಿ ಎಂಕ್ಲೆಗ್ ಬೊಲ್ಪುಗು ಬರಿಯೆರ್ಲ ಇತ್ತಿನೆರ್ದಾವರ ಅಂಚ ಎಂಕುಲು ಲಾಸ್ಟ್ಗ್ ಬೊಕ ಮುಲ್ಪರ್ದ್ ಬೇಗ ಪೋಯ. ಅಂಚ ಲಾಸ್ಟ್ಗ್ ಅಲ್ಪ ಒಂಜಿ ಕೆರೆ ಉಂಡು. ಆ ಕೆರೆ ತಡೆಗಲ ಎಂಕುಲು ಪೋಯ. ಮುಲ್ಪ ಇತ್ತೆ ಯಾನ್ ಮಾಮಿ ಮಾಮಿನಕುಲು ಪೂರ ಮುಲ್ಪ ಉಂತುದೆರ್. ಅಂಚ ಮುಲ್ಪ ಮಾಮಿ ನೀರು ಪಾರೊಂದಿಪ್ಪುನ ಯಾನ್ ವೀಡಿಯೋ ಮಂತೆ. ಅಂಚ ಅವೆನ್ಲ ಯಾನ್ ನೆಟ್ಟ್ ಪನೊಂದುಲ್ಲೆ. ಆಂಡ ಅವ್ಲ ಎಂಕ್ ವಾಯ್ಸ್ ಇಜ್ಜಿಂದ್ ಪನ್ನಗ ಎಂಕ್ ದಾದನ ಒಂಜಿ ಬೇಜಾರ್ ಬೇಜಾರ್ ಬೇಜಾರ್. ಅಂಚ ಎಂಕ್ಲು ಇತ್ತೆ ಅಲ್ಪ ಒಂಜಿ ಕೆರೆಕ್ ಅಲ್ಪ ಆಮೆ ಪೂರ ಸುಮಾರು ತೋಜುಂಡು ಪಂಡೆರ್. ಅಂಚ ಅಡೆಗ್ ಪೋವೊಂದುಲ್ಲ. ಅಂಚ ಎನ್ನ ಕೈರ್ದ್ ಸೆಲ್ಫಿ ಸ್ಟಿಕ್ ದೆತ್ತೊಂದು ಎನ್ನ ಹಸ್ಬೆಂಡ್ ವೀಡಿಯೋ ಮಂತೆರ್. ಯಾನ್ ಒರ ವೀಡಿಯೋ ಮನ್ಪೆಂದ್. ಎನ್ನ ಹಸ್ಬೆಂಡ್ ವೀಡಿಯೋ ಮನ್ಪೆಂದ್ ಪನ್ಪುನು ಕಮ್ಮಿ. ದಾಯೆ ಪಂಡ ಅರೆಗ್ ಆತ್ ಉಂದು ಇಜ್ಜಿ ಪಂಡ. ಆಂಡ ಆರ್ ಮುರಾನಿ ಫುಲ್ಲು ಸಂತೆ ಪಾಡ್ದಿತ್ತೇನೆ, ಮೂಡಿಗೆರೆ ಸಂತೆ. ಅವೆನ್ ಫುಲ್ಲು ವೀಡಿಯೋ ಎನ್ನ ಹಸ್ಬೆಂಡೇ ಮಂತಿನಿ. ಎಂಕ್ ಮಸ್ತ್ ಖುಷಿ ಆಯಿನವು. ಯಾನ್ ಒಂತೆ ಸೆಲ್ಫಿ ವೀಡಿಯೋ ಮಂತ್ರು ಮಾತ್ರ. ಆಂಡ ಪ್ರತಿಯೊಂಜೆಲ್ನ ಆರೇ ವೀಡಿಯೋ ಮಂತಿನಿ. ಮುಲ್ಪಲ ಅಂಚೆನೆ ಅಣ್ಣೆಲ ಆರ್ಲ ಸಾಧಾರಣ ವೀಡಿಯೋ ಮಂತೆರ್. ಅಂಚ ಮುಲ್ಪ ಎಂಕ್ಲೆ ಕೆರೆಟ್ ಎಲ್ಯಡ್ ತೋಜೊಂದುಂಡ ಗೊತ್ತುಜಿ. ಯಾನ್ ಕೆಲವು ಝೂಮ್ ಮಂತ್ ತೋಜ್ಪಾದೆ ಆಮೆ. ಸುಮಾರು ಒಂಜಿ ಐನ್ ಆಜಿ ಆಮೆ ಎಂಕ್ಲೆಗ್ ತೂವರೆ ತಿಕ್ಕುದುಂಡು ನೆಟ್ಟ್ ಈ ಕೆರೆಟ್. ತೋಜೊಂದುಂಡ ಇಜ್ಜಾಂದ್ ಎಂಕ್ ಗೊತ್ತುಜಿ. ಅಂಚ ಬೊಕ್ಕ ಮುಲ್ಪ ತೂಲೆ ಉಂದು ಕಂಬ. ಐಕ್ ಒಂಜಿ ಪುದರ್ ಉಂಡು ಆ ಕಮ್ಮಗ್. ಅವೆನ್ ನೆಟೆ ಪಂದಿತ್ತೆ ಎಂಕ್ ಇತ್ತೆ ಅಲ್ಪ ಉಂದು ನೆಟ್ಟ್ ವಾಯ್ಸ್ ಇಜ್ಜಂದಿನೆರ್ದಾವರ ಮರತ್ಂಡ್ ಆ ಕಂಬದ ಪುದರೇ ಮರತ್ಂಡ್. ಅಂಚ ಮಸ್ತ್ ದಾದನ ಒಂಜಿ ಖುಷಿ. ಉಂದೊಂಜಿ ಕುದುರೆ ಅಲ್ಪ. ಬೊಕ್ಕೊಂಜಿ ವೀಡಿಯೋ ಮಿಸ್ ಆತುಂಡು ನೆಟ್ಟ್. ಉಂದು ಲಾಸ್ಟ್ಗ್ ಎಂಕುಲು ಪಿದಯಿ ಪೋವರೆ ಆನಗ ಮಂತಿನ ವೀಡಿಯೋ ಇಂಚ ಉಂಡು. ಲಾಸ್ಟ್ಗ್ ಅಲ್ಪರ್ದ್ ಎಂಕುಲು ಪಿದಡಿಯ. ಪಿದಡ್ದ್ ಒಂಜಿ ಪೋದನಗ ಒಲ್ಪ ತೂಂಡಲ ಫ್ರೂಟ್ಸ್. ಬೊಕ್ಕೊಂಜಿ ಕಾಯಿ. ಆ ಕಾಯಿನ್ ಜೋಕುಲು ದೆಪ್ಪೊಡು ದೆಪ್ಪೊಡು ಪಂಡೆರ್. ಕಡಲೆ ಕಾಯಿಗೆ. ನಿಜವಾದ್ ಐಕ್ ಪನ್ಪುನೆ ಅಲ್ಪ ಒಂಜಿ ಎಂಚಿನ ಮಂಗನಕಾಯಿ ಎಂಚಿನ ಪನ್ಪೆರ್ ಅಂಚ ದಾದ ಆದಿಪ್ಪಪ್ಪ ಮಂಗನಕಾಯಿ ಪಂಡ ಪಂಡುದು ಒಂಜಿ ದೆತೊಂಡ ದೆತೊಂದು ತಿಂದನಗ ತೂನಗ ಐತ ಬುಡ್ಪನಗ ಪಜ್ಜಿ ಕಡ್ಲೆ ಅವು ಇಂದುವೆ ಮಂಗನಕಾಯಿ ಮಸ್ತ್ ಎಡ್ಡೆ ಇತ್ತುಂಡು. ಫ್ರೆಂಡ್ಸ್, ಎಂಕ್ಲು ಇಲ್ಲಡೆಗೆ ಎತ್ತದು ಡ್ರೆಸ್ ಪೂರ ಮಾತದಿತ್ತೆ. ಒಂಜಿ ಅಪ್ಪದ ಇಲ್ಲಡೆ ಪೋದು ಬರ್ತಂದು ಪಿದಡಿಯ ಇಂಚ.